For more Kambala updates, please subscribe to the channel. ಬೋಳಗುತ್ತು ಸತೀಶ್ ಶೆಟ್ನ ಒಂಜಿನ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಉಡುಪಿ ಕೊರಂಗರಪಾಡಿ ಪಡಮನೆ ವೀರ್ ಕರ್ಣ ಪ್ರಭಾಕರ್ ರೆಡ್ಡಿಯರ್ನ ಒಂಜಿನ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆತ ಬೋಳಗುತ್ತು ಸತೀಶ್ ಶೆಟ್ನ ಒಂಜಿನ ನಂಬರ್ದ ಚೆನ್ನೈ ಕರೆಕ್ಟ್ ಬತ್ತನ 1268 1335. ಅಂಗಾಡಿ ಪರಂಬೂರು ನಾರಾಯಣ ಮಳಿಕುಡಿಯರ್ನ 2ನೇ ನಂಬರ್ದಲ್ಲೂ ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆತ ನಕ್ರೆಯೋ ಬಾಂಧವ್ಯರನ್ನ ಕೋಟಿ ಕರೆಕ್ಟ್ ಬತ್ತನ 1238 1265. ಕರ್ನಿರ ಮಾಗಂದಡಿ ನಯನ ಪ್ರಕಾಶ್ ಶೆಟ್ನಲ್ಲೂ ಕೋಟಿ ಕರೆಕ್ಟ್. ಬೆಳ್ಳಾರೆ ಕುಂಟುಪುನಿಗಿತು ಸುರೇಶ್ ಪ್ರಮೋದ್ ಶೆಟ್ನಲ್ಲೂ ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆತ ಕರ್ನಿರ ಮಾಗಂದಡಿ ನಯನ ಪ್ರಕಾಶ್ ಶೆಟ್ನ ಕೋಟಿ ಕರೆಕ್ಟ್ ಬತ್ತನ 1218 1379. ಕಟೀಲ್ ಕೊಡೆ ತುರುಕಿಲ್ಲ ಚಿಲ್ಲತ ಪ್ರಸಾದ್ ಶೆಟ್ನಲ್ಲೂ ಚೆನ್ನೈ ಕರೆಕ್ಟ್. ಬೋಳಗುತ್ತು ಸತೀಶ್ ಶೆಟ್ನ 2ನೇ ನಂಬರ್ದಲ್ಲೂ ಕೋಟಿ ಕರೆಕ್ಟ್. ಚೆನ್ನೈ ಕರೆತ ಕಟೀಲ್ ಕೊಡೆ ತುರುಕಿಲ್ಲ ಚಿಲ್ಲತ ಪ್ರಸಾದ್ ಶೆಟ್ನ ಚೆನ್ನೈ ಕರೆಕ್ಟ್ ಬತ್ತನ 1199 1229. ಉಡುಪಿ ಅಂಬಾಗಿಲು ದುರ್ಗಾ ಪ್ರಾಣಸಾಗಲು ಕೋಟಿ ಕರೆಕ್ಟ್. ಕೊಂಡಾನ ಕಿಶೋರ್ ರುವನ್ಸ್ ನಾರಾಯಣ್ ರೈಕಲ್ನಲ್ಲೂ ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆತ ಉಡುಪಿ ಅಂಬಾಗಿಲು ದುರ್ಗಾ ಪ್ರಾಣಸಾಗಲ್ನ 1241. ಕಾರ್ಕಳ ನೆಕ್ಲಾಜಿ ಗುತ್ತು ಪ್ರವೀಣ್ ಪ್ರದೀಪ್ ಕೋಟ್ಯಾಂಡಲ್ಲೂ ಕೋಟಿ ಕರೆಕ್ಟ್. ರಂಜಾಲ ಡ್ರೀಮ್ ಹೌಸ್ ಸಿಂತ್ಯಾ ಒಲೇರಿಯನ್ ಶಾಂತ ಮೇರಲ್ಲೂ ಚೆನ್ನೈ ಕರೆಕ್ಟ್. ಕೋಟಿ ಕರೆತ ಕಾರ್ಕಳ ನೆಕ್ಲಾಜಿ ಗುತ್ತು ಪ್ರವೀಣ್ ಪ್ರದೀಪ್ ಕೋಟ್ಯಾಂಡನ ಕೋಟಿ ಕರೆಕ್ಟ್ ಬತ್ತನ 1237 1253.